ಆಕಾಶವಾಣಿ ಮಂಗಳೂರು. ಸೊಲ್ಮೆಲು ಶ್ರೋತೃಲೆ, ತುಳುನಾಡ್ದ ಅಟಿಲ್ದ ಪೊಲಬು ಈ ಇಸಯದ ಬಗೆಟ್ಟು ಕುಶಾಲಾಕ್ಷಿ ವಿ ಕುಲಾಲ್ ಮೆರಿಡ್ದು ಇತ್ತೆ ಪಾತೆರ ಕೇನುಗ. ನಮ್ಮ ತುಳುನಾಡ್ದ ಈ ಇಲ್ಲದ ಪೊಂಜೋವು ಆ ಇಲ್ಲದ ಪೊಂಜೋಡು ಲೆತ್ತು ಪಾತೆರ್ನಾಗ ಸುರುಕೇನುನಿ ಅಟಿಲಾಂಡ ದಾದ ಕಜಿಪ್ಪು ಉಂಡು ಅಂದು ನಮ್ಮ ಅಟಿಲೇ ಅಂಚ ಐಕೊಂಜಿ ಮಲ್ಲ ಮಾನಾದಿಗೆ ಉಂಡು ಒಂದು ಪನೊಲಿ ಅಂಚ ಪೂರ ಒಟ್ಟಾರೆ ಅಟಿಲ್ ಮಂತು ತಿನೆರಾಪುಂಡಿ ಬಾಯಿಗೆ ರುಚಿ ಬೋಡು ಸರ್ರಾಗ ಬಲಲ ತಿಕ್ಕೋಡು. ನಮ್ಮ ಹಿರಿಯಕುಲು ಏರ್ಲ ಅಟಿಲ್ ಕಲ್ತದ ಮಂತಿನ ಕುಲತ್ತು ಅವು ಒಂಜಿ ಕೈರ್ದು ಕೈ ಬೈದಿನ ಉಂಬೋಲಿಂದು ಪನೊಲಿ. ಮೂಡಾಯಿ ಬಾನೋಡು ದೇವೆರು ಉದಿಪೆರೆ ದುಂಬೆ ಲಕ್ಕದು ಅಡಿಪಿಲ್ಗ ಅಪ್ಪೆ ಪೋಂಡ ಸುರುಕೇನುನಿ ಕಡಿಪೆಲ್ಲದ ಗಡಗಡ ಸೊರ ರಾತ್ರಿ ನೀಡ್ ಪಾಡ್ದಿನ ಅರಿ ಕಡೆದು ಮಲ್ಲ ಮಲ್ಲ ಪುಂಡಿ ಮಂತದು ತೊಂದೊಡ್ಡು ಬೇಯರದೀದು ಅಪ್ಪೆ ಚೆಂಬು ಪತೊಂದು ಬೊರಿಯರ ಪೋನಗ ಪಿದೈ ಚಾವಡಿಡು ಜೈದಿನಕ್ಲನ ಕಂಬುಲಿನ ಒಯ್ತೊಂದೇ ಪೋಪುನಿ. ಆ ಒಯ್ಪಾಟಗ ದಿಡ್ಕ ಲಕ್ಕದು ಕುಲ್ಲುದು ಕಣ್ಣು ಪಜಂಕೊಂದು ಅಕ್ಕ ಅಡಿಪಿಲ್ಲಗ ಪೋಪಾಲು ಪೆರದನದ ಸರಕೇನರೆ ಸುರಾಂಡು ಪಂಡ ಅಕ್ಕ ಪುಂಡಿನೆ ಸಲ್ದು ಪಾಡ್ರೆ ಅರೆಪ್ಪು ಕಡೆಯರೆ ಹನುಮಂತಲು ಅಂದು ಇಂಚ ದಿನತ ಉದಿಪನ ಅಡಿಪಿಲ್ಲದ ಅಟಿಲ್ದ ಒಟ್ಟಿಗೆ ಸುರಾಪುಂಡು. ಪಿರಾಕದ ಕಾಲೋಡು ಅಡಿಪಿಲ್ಲಡು ಅಟಿಲ್ ಮನ್ಪೆರೆ ಪಾಕ ಬಗೆತ ಬಾಜನ ಗಲಸೊಂದಿತ್ತೇರು. ಅವಲ ಮಣ್ಣಡು ಮಂತಿನ ಕರ ಕರ ಪಂಡ ಪಾಕ ಬಗೆತ ಇತ್ತಂಡು ಗಂಜಿದ ಕರ, ನುಪ್ಪದ ಕೊರೈ, ಬೆಚ್ಚ ನೀರ್ ದಿಪ್ಪನ ಕುದುಪೆ, ಕಸಾಯ ಮಲ್ಪುನ ಎಲ್ಯ ಕುದುಪೆ, ನೀರ್ದಿಂಜ ದುಪ್ಪುನ ಅಡ್ಯಾರ, ನುಪ್ಪು ಕಬಿಣ್ಣನ ಅಡ್ಯಾರ, ಬೆಂದ್ರದ ಮಂಡೆ, ಕುಕ್ಕು ಪಚ್ಚಿ ತೌತೆ ನೀರು ಪಡ್ಪಾಡ್ನ ಮಲ್ಲ ಮಲ್ಲ ನೀರು ಅಡ್ಯಾರ, ಕಜಿಪು ಮನ್ಪುನ ಮಲ್ಲ ಬಿಸಲೆ, ಎಲ್ಯ ತಟ್ಟಿ ಬಿಸಲೆ, ಲೇಸ್ ತಟ್ಟಿಲ್ಗ್ ಬಂಡಿ ಬಿಸಲೆ, ರೊಟ್ಟಿದ ಓಡು, ಗೆಂಡದಡ್ಯದ ಉರ್ಲಿ, ಏಲ್ಗುರಿತ ಅಪ್ಪದ ಕಾವಲಿ, ಬಲಸ್ದು ನೇರ ಗದ್ದವು, ಕಜಿಪುಗೆ ಎಲ್ಯ ಪಲ್ಲೈ, ಜೋಕ್ಲೆಗ್ ಕಿನ್ನಿ ಗದ್ದವು ಇಂಚ ಒಂಜಾರಡ್ಡ ದಿಕ್ಕೆಲ್ದ ತೂಟು ಮಣ್ಣದ ಬಾಜನೊಡು ಆಯಿನ ಅಟಿಲು ನೇರ್ನೇ ರುಚಿ ಜುವಗ್ಲ ಬಲ ಕೊರೊಂದಿತ್ತನು. ಮಣ್ಣದ ಕರೆಕ್ಟ್ ಬೇಯ್ತಿನ ಗಂಜಿ ತೆಲಿಕ್ ರಡ್ಡು ಕಲ್ಲು ಉಪ್ಪು ಪಾರ್ದು ಉಂಡುಂಡ ಬೇತೆ ಟಾನಿಕೆ ಬೊರ್ಚಿ. ತುಳುನಾಡು ಕಾಯಿ ಕಜಿಪು ತಿನ್ಪನಕುಲ್ಲ ಮೀನು ಮಾಸ ತಿನ್ಪನಕುಲ್ಲ ಉಲ್ಲೇರು. ಕಾಯಿ ಕಜಿಪುದ ಅಟಿಲು ಪಂಡ ನುಪ್ಪುದೊಟ್ಟಿಗೆ ಉಪ್ಪಡು, ಉಪ್ಪು ಕರಿ, ಪಸುಂಗರಿ, ತಲ್ಲಿ, ಚಟ್ನಿ, ಕೊಂಡಾಟ, ಗಸಿ, ಕೊದ್ದೆಲು, ಪುಲಿಗಜಿಪು, ಅಪ್ಪಳ, ಸೆಂಡಿಗೆ, ಚಟ್ಟಂಬಡೆ ಬೊಕ ಒಂಜಿ ಬೆಲ್ಲದ ಪಾಯಸ ಇತ್ತಂಡ ಬಾರಿ ಗಮ್ಮತ್ತದ ವನಸಾಪುಂಡು. ಕುಕ್ಕುದ ಚಂಡುರ್ಲಿ, ಗುಜ್ಜೆದ ಸುಕ್ಕ, ಪುನರ್ಪುಳಿತ ಸಾರು, ಕುಡು ಚಟ್ನಿ, ತಿಮರೆದ ಚಟ್ನಿ, ಪದುಪೆ, ಬಸಳೆ, ತೇವು, ಅಂಬಡೆ, ತೊಜಂಕ್, ನುರ್ಗೆ ಪೂರ ಇತ್ತಂಡ ಅಟಿಲು ಬಾರಿ ಕಮ್ಮೆನಾಪುಂಡು. ನಾಲೈಗ್ಲ ರುಚಿ ಜುವಗ್ಲ ದಾತು. ತಾರಾಯಿ ಸಾಂಬಾರ ಕಡೆದು ಕೂಟುಂಡ ಎಣ್ಣೆನ ನೆಯ್ತನ ನೆಸಲ್ಲ ಕೊರಂಡ ಎಡ್ಡೆ ರುಚಿ ಕಮ್ಮನಂತೂ ನಿರ ಕರೆತ ಇಲ್ಲ ಮುಟ್ಟ ಪೋಪುನು. ನನ್ನ ಮೀನು ಮಾಸದ ಅಟಿಲು ಪಂಡ ಅವು ಮಣ್ಣ ಬಿಸಲೆಡ್ ಬೇಯ್ತಣ್ಣನೇ ಹೆಚ್ಚ ರುಚಿ. ಕೆಲವರಿಗೆ ಪಜ್ಜಿ ಮೀನು ಇಜ್ಜಿಂಡ ಒಂಜಿ ತುಂಡು ನುಂಗೆಲಾಂಡಲ ಬೋಡು. ಕಡಲ್ದ ಮೀನು, ಸುದತ ಮೀನು, ಉಬ್ಬರ್ ಕಟ್ಟಿನ ಮೀನು ಪೂರ ಅಟಿಲ್ಗೆ ಗಲಸುವೆರು. ಮಲ್ಲ ಮಲ್ಲ ತೇಡೆ, ಅಂಜಲು, ತಾಟೆ, ಬಲ್ಯಾರು ಮಣ್ಣ ಬಿಸಲೆಡ್ ಕಜಿಪಾಂಡ ರೇಸ ಕೊದಿಪುನ ಕಮ್ಮೆನಗೆ ಬಾಯಿಡು ನೀರರಿ ಉಂಡು. ಬಂಗುಡೆ, ಬೂತಾಯಿ, ಮಾಂಜಿ, ಕೊಲ್ಲತರು, ಮನಂಗು, ಸುವಾಡಿ, ನಂಗು ಇಂಚಿತ್ತನ ಹಲವು ಬಗೆತ ಮೀನುಲು ಅಟಿಲ್ಗೆ ಗಲಸೊಂದುಲ್ಲ. ದೆಂಜಿ, ಮರುವಾಯಿ, ಎಟ್ಟಿ, ಪಚ್ಚಿಲೆ ಬಾರಿ ಪುಲ್ಪೆನದ ಮೀನುಲು. ನಮ್ಮ ಮಾಮಿಸಿಕೆಟ್ಟು ತೊಡಮನೆ, ತಮ್ಮನ, ನಿಚ್ಚಯ ಇಂಚ ಕಡ್ಲೆ ಬಲ್ಯಾರ್ಗೆ ಬಾರಿ ಮರ್ಯಾದೆ. ಅವು ಬೋಡೇ ಬೋಡು. ಇತ್ತೆ ಕಡ್ಲೆ ಬಲ್ಯಾರು ಅಪರೂಪ ಆತನು. ಉಬ್ಬರ್ ಕಟ್ಟಿನ ಮೀನುಲೇಡು ಅಬ್ರೋಣಿ, ಮೊರಂಟೆ, ಕಿಜನು, ಪಯ್ಯೆ, ತೇಡೆ, ಚಂದ್ರಡಕ್ಕೆ, ಕೈಪೆತರು, ಎಟ್ಟಿ, ದೆಂಜಿ ಹೆಚ್ಚಾದ ತಿಕ್ಕುನ ಮೀನುಲು. ಮರಿಯಲ ಬನ್ನಗ ಉಪರ್ಗಟ್ಟಿನ ಮೀನು ಅಟಿಲು ದುಂಬುದಕುಲು ಹೆಚ್ಚಾದ ಮಂತೊಂದಿತ್ತೇರು. ತೋಡುದ ಕೆದುತ ಮಡೆಂಜಿ ಮುಗುಡುಲ ಮನ್ಪುಲಕ ಮಂತನ್ನ ರುಚಿತ ಕಜಿಪಾಪುಂಡು. ತೂಯರೆ ಕಪ್ಪಾದು ಪತ್ತನಗ ಜಾರುನ ಮೀನಾಂಡಲ ಚೋಲಿ ಒಯ್ತದ ಕಜಿಪು ಮಂತಂಡ ರುಚಿ ಪತ್ತನಕುಲು ಬುಡಯೇರು. ದುಂಬು ನಮ್ಮ ಅಡಿಪಿಲ್ಲಡು ಕೆಲವು ಮೀನ್ದ ಅಡ್ಡೆಲ ಒಂದಿತ್ತನು. ನರ್ತೆ ಪುಂಡಿ, ಗುಳ್ಳ ಪುಂಡಿ, ಮರುವಾಯಿ ಪುಂಡಿ, ಪಚ್ಚಿಲೆ ಪುಂಡಿ, ಎಟ್ಟಿ ಪುಂಡಿ ಇಂಚ ರುಚಿ ಪತ್ತುನಕ್ಲೆಗ್ ಒರ್ಗುನಂಚ ಮಂತು ಬಲಸುನ ಚಾತುರ್ಪು ನಮ್ಮ ಪುಂಜನಕ್ಲೆಡ್ ಉಂಡು. ನಮ್ಮ ನಿಚ್ಚ ತಿನ್ಪುನ ಅಡ್ಡೆಲ ಏತು ಬಗೆ ಉಂಡು. ತೆಲ್ಲವು, ಪೋಲೆ, ರೊಟ್ಟಿ, ಸೇಮೆದಡ್ಡೆ, ಸಾರ್ನಡ್ಡೆ, ನೀರ್ಪುಂಡಿ, ಅರೆಪು ಪುಂಡಿ, ಬಸಳೆ ಪುಂಡಿ, ಕೊಟ್ಟಿಗೆ, ಮೂಡೆ, ಏಲ್ಗುರಿ ತಪ್ಪ, ಎಣ್ಣೆದಡ್ಡೆ, ನೆಯ್ಯಪ್ಪ, ಪತ್ತೋಲಿ, ಪಜೆಮಡಿಪೆಲೆ, ಮಣ್ಣಿ, ಗೆಂಡದಡ್ಡೆ, ಪತ್ರಡ್ಡೆ, ಪೆಲಕಾಯ್ದ ಗಟ್ಟಿ, ಬೆಲ್ಲ ತಾರಾಯಿ ಪಾಡ್ದು ಮಟ್ಟಿತ್ತಿನ ಗಾರಿಗೆ, ವಡೆ, ಗೋಳಿ ಬಜೆ ಇಂಚ ಅವೇತೋ ನಮನದ ಅಡ್ಡೆಲು ಅಡ್ಪಿಲ್ಲಡು ತಯಾರಾವಂದಿತ್ತನು. ಇತ್ತೆ ಅವು ಮಾತ ಮದಕ್ಕೆ ಪೋದು ದೋಸೆಲ ಇಡ್ಲಿಲ್ಲ ಮಾತ್ರೆ ಜೋಕ್ಲೆ ತಿಕ್ಕೊಂಡು. ಮಾಸದ ಅಟಿಲು the ಬಗೆಟ್ಟು ಪನ್ನಾಗ ಸುರೂತ ತಾನ ಕಟ್ಟದ ಕೋರಿದ ಕಜಿಪು ಬರ್ಪುಣು. ಮಣ್ಣ ಬಿಸೆಲ್ದು ಊರದ ಕೋರಿ ಕಜಿಪಾಂಡ ಇಡೀ ಒಟ್ಟಾರಗೆ ಗೊತ್ತಾಪುಣು. ಒವ್ವೇ ಮಾಸನೆ ಆವಡು ಅಟಿಲು ಎಡೇನ ಪೊರ್ಮಿನ ಕೈಟೆ ಆಂಡ ತಿನ್ನಲಿ. ಇಜ್ಜಿಂದ ಬಾಯ್ದ ರುಚಿಗೆ ಪೋದು ಬಂಜಿನ ಕೆಟ್ಟವನಡಾವು. ನಮ್ಮ ತುಳುನಾಡ್ದ ಕೋಲ, ನೇಮ, ಕಂಬುಲ, ಜಾತ್ರೆ ಪೂರ ಆದ್ ಕೆಲವು ತಿಗಡು ಕೋರಿದ ಘಟ್ಟ ನಡಪುನು. ಕೆಲವು ದೈವಲೆಗ್ ಕೋರಿದ ಅಗೆಲ್ ಬಲಸುನಲ ಉಂಡು. ಕೆಲವು ಕೋರಿ ಕುರಿ ಕಡ್ಪವನ ಕೆರಮಲ ಉಂಡು. ಕೆಡ್ಡಸದ ಬೋಂಟೆಗೆ ಪೋದು ಕಾಡ ಪಂಜಿ ಹಾಕುನಲ ನಮ್ಮ ಆಚಾರದ ಒಂಜಿ ಅಂಗು. ಅಟಿಲ್ದ ಬಗೆಟ್ ಈತ ಮಾತ ಪಂಡುದಾನಗ ಚೀಯನ ಇಜ್ಜಿಂದ ಆಪುಂಡ? ಕಡ್ಲೆ ಸಲಹಿ, ಪದಿಂಗಿ ಸಲಹಿ, ಸಾಗು, ಬೆಲ್ಲ ಪೂರ ಪಾಡ್ದು ಒಂಜಿ ಪಾಯಸ ಇಜ್ಜಿಂದ ಒನಸ್ಗ್ ಐಸಿರನೇ ಇಜ್ಜಿ. ಕುಕ್ಕುದ, ಪೆಲಕಾಯ್ದ, ಗೋಧಿದ ಪಾಯಸಲ ಭಾರಿ ಎಡ್ಡೆ ಆಪುಂಡು. ಪಾಯಸಗ್ ಓಲಿಗೆ ಪಾಡ್ದು ತಿನ್ಪುನ ಖುಷಿಯೇ ಬೇತೆ. ದುಂಬು ಮದಿಮೆದಲ್ಪ ಪಂತೆಡ್ ಕುಲ್ಲುದು ಕೈಲು ಕೈಲು ಪಾಯಸ ಬಲಸೊಂದು ತಿನ್ನೊಂದಿತ್ತೇರು, ಪಂತೊಡು ತಿನ್ಪುನಿ. ಅಂಚೆನೆ ಪುದ್ವರ್ದ ಅರಿತ ಪಾಯಸ ಇತ್ತೆದಕ್ಲೆಗ್ ತುಯ್ಯರೆ ಉಂಡ? ಇತ್ತೆ ದಾದ ಇತ್ತುಂಡಲ ಅಂಗಡಿರ್ದು ಸೇಮೆದ ಪಾಕೆಟ್ ಕನಪುನಿ, ಪೇರ್ಗ್ ದೊರಿಪುನಿ. ಪಿರಾಕಡ್ ಅಡಿಪಿಲ್ಲಡ್ ಕೆಲವು ಮರತ ಸಾಮಾನು ಗಲಸೊಂದಿತ್ತೇರು. ಸಣ್ಣಯ ಸಾಮಾನು ಎಡ್ತದು ಪೊಡಿ ಮನ್ಪೆರೆ ಉಜ್ಜೇರು. ಮರತ ಸೇಮೈದ ಮನೆ, ಬಜಿಲೆಡ್ಪುನ ಮನೆ, ಉಪ್ಪುದ ಮರೈ, ಸಣ್ಣಯ ಪಾಡ್ದಿಪ್ಪುನ ಮರೈ, ನುಪ್ಪು ಕಬಿಡುನ ಮರೈ, ಕುಡ್ಪು, ಕೈಸಟ್ಟಿ, ಸೇರು, ಪಾವು, ಬಲ್ಲ, ಕಲಸೆ, ಸಾರ್ನಡ್ಡಿದ ಕುಡುಪು ಇಂಚ ಇಲ್ಲದ ನಿಚ್ಚ ಅಟಿಲ್ದ ಅಡಿಪಿಲ್ಲಡ್ ಆಪುನಿ. ಲೇಸ್ದ ಅಟಿಲಾಪುನ ಜಾಗೆಗ್ ಅಡಕ್ಕಲ ಅಂದ್ ಪನ್ಪೆರ್. ಅಡಿಪಿಲ್ಲಡ್ ಪೊಂಜನಕ್ಲನೇ ಕಾರ್ಬಾರ್, ಅಡಕ್ಕಲಡ್ ಅಂಜನಕುಲೇ ಬಿರ್ಸೆರ್. ದುಂಬು ಗ್ರಾಮಡೊಂಜಿ ಮದಿಮೆ ಇತ್ತುಂಡ ಬೊಲ್ಪು ಆಯೆರೆ ದುಂಬೆ ಗ್ರಾಮದ ಪೊಂಜನಕುಲು ಒಟ್ಟು ಸೇರ್ದು ಲೇಸ್ದ ಅಡಿಲ್ಗ್ ಸಣ್ಣಯ ಕಡೆದು ಕೊರ್ಪುನ ಕ್ರಮ ಇತ್ತುಂಡು. ಇತ್ತೆ ಅವು ಪೂರ ಓಲುಂಡು? ಮಲ್ಲ ಮಲ್ಲ ಕೊಪ್ಪರಿಗೆಡ್ ಕಟಾರಡ್ ಅಟಿಲ್ ಮನ್ಪೆರೆ ಆಂಜನಕುಲೇ ಸೈ. ಆತ ಮಾತ್ರ ಅತ್ತು, ಆಂಜನಕ್ಲೆಗ್ ನಲಪಾಕ, ಭೀಮಪಾಕ ಪಂಡುದು ಅಟಿಲ್ ಮಂತಿನ ಬೀರೆರ್ನ ಪೆರ್ಮೆಲಾ ಉಂಡು. ಕಜಿಪೆಂಚಿನ ಬಾಲಮ್ಮ ಅಂದ್ ಕೇಂಡ ಸೋನೆ ಸೊಪ್ಪು ಸೇನೆರೆ ಎಂದು ಪಂಡಲ್ಗೆ ಒರ್ತಿ. ಉಪ್ಪು ಪುಳಿ ಕೂಟುದು 300 ಬಗೆ, ಸಾಂಬಾರು ಕೂಟುದು 500 ಬಗೆ, ಅಲೆ ಕೂಟುದು 500 ಬಗೆ, ಪುಳಿ ಕೂಟುದು 300 ಬಗೆ, ಅಲೆಟ್ಟು ಉಂಡೇರ್ಗೆ ಪೇರ್ಡ್ ಕೈದೆಕ್ಕೇರ್ಗೆ ಇಂಚ ಮಾತ ಅಟಿಲ್ದ ಬಗೆಟ್ ಒಕ್ಕಣೆದ ಪಾತೆರಲ ಉಂಡು. ನಮ್ಮ ತುಳುನಾಡು ಕೆಲವು ಎಡ್ಡೆ ದಿನಕ್ಕೂ ಐತನೇ ಆಯ್ನ ವಿಶೇಷ ಅಟಿಲ್ ತಯಾರಾವೊಂದಿತ್ತನು. ಪರ್ಬದ ಅಟಿಲ್, ಕೆಡ್ಡಸದ ಅಟಿಲ್, ಪುದ್ವರ್ದ ಅಟಿಲ್, ದೈವ ದೇವರ್ನ ಅಗೆಲ್ದ ಅಟಿಲ್, ಮದಿಮೆದ ಅಟಿಲ್, ತಮ್ಮನದ ಅಟಿಲ್, ಸಾವುದ ಅಟಿಲ್ ಇಂಚ. ಪರ್ಬಗ್ ಚೀಪೆದ ಅಟಿಲ್, ಕೆಡ್ಡಸಗ್ ಕುಡು ಬದನೆ ನುರ್ಗೆಗ್ ಮಾನಾದಿಗೆ, ಪುದ್ವರ್ಗ್ ಚೇವು ಪದುಪೆ ತೆಕ್ಕರೆ ಬೋಡೆ ಬೋಡು, ಮದಿಮೆಗ್ ಐಸುರದ ವನಸಾವಡು, ಬತ್ತಿ ಪೊದ್ದರೆಗ್ ಮೆಚ್ಚುಡು, ಸಮ್ಮನಗ್ ಕೋರಿ ಕಡ್ಲೆ ಬಲ್ಯಾರ್ ಬೋಡು, ಸಾವುಗು ಬಾರೆದ ಕಾಯಿ ಕುಂಬುಡ ಬಂಬೆ ಇಂಚ. ಒಂಜಿ ಇಲ್ಲದ ಅಟಿಲಾನಗ ಆ ಇಲ್ಲದ ಪುಂಜು ಬಾರಿ ಮಂಡೆ ಖರ್ಚಿ ಮನ್ಪೊಡಾಪುಂಡು. ಇಲ್ಲದೊಂಜಿ ಬಾಲೆ ಇತ್ತಂಡ ಬಾಲೆಗ್ ರಾಗಿ ಗೋಧಿ ಬೆರಕೆ ಮಂತದು ಕಡೆದು ಅರಿತದು ಕುಂದಾದು ಐಕೊಂದು ತುಂಡು ಓಲೆ ಬೆಲ್ಲ ಪಾರ್ದು ಐಕೊಂಜಿ ಅರ್ಧ ಕೊಂಡೆ ಪೇರು ಕೊಟ್ಟುದು ಮಣ್ಣಿ ಮನ್ಪೊಡು. ಅವು ಬಾಲೆಗ್ ಆರೋಗ್ಯಗ್ಲ ಎಡ್ಡೆ, ರುಚಿಲ ಎಡ್ಡೆ. ಅಂಚೆನೆ ಇಲ್ಲಡ್ ಕೆಲವರು ಮೀನಂಡ ಕೆಲವರಿಗೆ ತರಕಾರಿ. ಅಂಚ ಉಪ್ಪುನಗ ಮೀನ್ದ ಕಜಿಪು ಗಲಸಿನ ಕೈಲು ಸಮೇತ ತರಕಾರಿಗೆ ಬೂರೆರೆ ಬಲ್ಲಿ ಅಂಚಿನ ಕೆಲವರನ ಅಭ್ಯಾಸ. ಇಂಚ ಉಪ್ಪುನಗ ಇಲ್ಲಡ್ ಪ್ರಾಯದಕುಲು ಇತ್ತಂಡ ಅಕ್ಲೆಗ್ ವಾಯ್ದ ತೊಂದರೆ ಇಂಚ ಕಡ್ಲೆ ತೊಗರಿ ಬೇಲೆ ಕಮ್ಮಿ ಗಲಸದಾಪುಂಡು. ಕೆಲವರಿಗೆ ನಂಜಿದ ಸುತ್ತಲು ಕೆಂಬುಡೆ ಬದನೆ ಬಂಗುಡೆ ಆಪುಜಿ, ಕೆಲವು ಸೂಕಿದಕ್ಲೆ ಪಸೆತ ಸುತ್ತು ಆಪುಜಿ. ಇಂಚ ಪೂರ ಇಲ್ಲದ ಪುಂಜವು ಅಟಿಲ್ ಮನ್ಪುನಗ ಮಾತಾ ಸಂಗತಿಲೆಲ್ಲ ತರೆಟ್ ದಿವಂದೇ ಅಟಿಲ್ ಮನ್ಪುಡಾಪುಂಡು. ಪಂಡೊಂದೊಂಜಿ ಬಾರಿ ಬಂಗದ ಬೇಲೆನೆ. ಕೆಲವು ಸರಿ ನೆಂಪಂದ ಬಿನ್ನೇರ್ ಬರ್ಪೇರು. ಇಲ್ಲಡ್ ಬಿನ್ನೆರಿಗಾದ್ ಪಕ್ಕ ತಿಕ್ಕುನ ಕೋರಿಯ ತೆತ್ತಿಯ ಮೀನ ಅಟಿಲ್ ಮನ್ಪುಡಾಪುಂಡು. ಅಪಗ ಬಿನ್ನೆರು ಮಾನಾದಿಗೆ ಕೊರ್ಲೆಕಲ ಆಪುಂಡು, ಇತ್ತಿನೆಟೆ ಸುಧಾರಿಲೆಕಲ ಆಪುಂಡು. ಇಲ್ಲಡ್ ಮೀನು ಮಾಂಸ ಅಡುದುಪ್ಪುನಗ ಕಾಯಿ ಕಜಿಪು ತಿನ್ಪುನ ಬಿನ್ನೆರ್ ಬತ್ತಂಡ ಅಪಗ ಇಲ್ಲದ ಪೊಂಜು ಅಡಿಪಿಲ್ಲಡ್ ಬಾರಿ ತಟಪಟ ಮನ್ಪೊಡು. ಒಂಜಿ ಸಾರ ಒಂಜಿ ಉಪ್ಪು ಕರಿಯ ಎಂಚಿನಾಂಡ ಮಂತದು ಬಿನ್ನೆರೆಗ್ ರಡ್ಡ್ ಬಲಾಸೊಡೆ. ದುಂಬುದ ಕಾಲೋಡು ಮದಿಮೆಗ್ ದುಂಬು ಪೊಣ್ಣು ತುಯರೆ ಹಿರಿಯಕುಲು ಪೋಂಡ ಬರಿ ಬಾಂದ್ರ ಕೂಡು ಬತ್ತಂಡ ಯಾವುಂಡು. ಆಂಡ ಇತ್ತತ್ತು ಪೊಣ್ಣಗ ಅಟಿಲ್ ಗೊತ್ತುಂಡೇ ಎಂದು ಕೇಣುನ ಕಾಲ ಬತ್ತನು. ಮದಿಮೆ ನಿಘಂಟಾಯ್ಬೊಕ್ಕ ಕೆಲವು ಪೊಣ್ಣು ಜೋಕುಲು ಅಟಿಲ್ ಕಲ್ಪೆರೆ ಪೂಪುನಲ ತೋಜೊಂದುಂಡು. ನೆನ್ಪುರ ತೂನಗ ಬಾರಿ ಚೋದ್ಯ ಆಪುಂಡು. ನಮ್ಮ ನಾಲೈದ ರುಚಿಕ್ ದಿನಕೊಂಜಿ ಬಗೆತ ತೆನಸು ಕೇನುಂಡು. ಐಕ ತಕ್ಕ ನಮ್ಮ ಅಟಿಲ್ಲ ಬದಲಾವಣೆ ಇಲ್ಲಡೊರ್ತಿ ಪೆದ್ದುಲ್ದಿ ಇತ್ತಂಡ ಅವಲೊಂಜಿ ಅಟಿಲ್ದ ವ್ಯವಸ್ಥೆನೇ ಬೇತೆ. ಓಮದ ಪಲದ್ಯಾವಡು, ಕಾಲ್ಜಿದ್ದದ ಕಷಾಯ ಆವಡು, ಮರ್ದು ಗಂಜಿ ಆವಡು, ಊರ ಮರ್ದು ಕಡೆದು ಕೊರಡು ಇಂಚ ಮಾತ ಮನ್ಪುನಗ ಈ ಅಟಿಲ್ನ ಎಡೆಯನ ತೆರಿನ ಅಪ್ಪೆನಕ್ಲೇ ಉಸಾರಡು ಮನ್ಪೊಡಾತೆ. ವರ್ಷ ಪೋಯ್ಲಕ ಜನಮಂದೆದ ಬದುಕುನ ರೀತಿ ಬದಲಾಂಡು. ದುಂಬುದ ಲೆಕ್ಕ ಒಂಜಿ ಇಲ್ಲಡು 20-30 ಜನ ಇತ್ತಿನ ಇಲ್ಲ ಇತ್ತ ಎಲ್ಲೆಲ್ಲ ಕುಟುಂಬಲಾದ ಪೋಂಡು. ಮಾಲಿಗೆದ ಮಿತ್ತದ ಬದುಕಾಂಡು ನಮ್ಮ ಕರಬಿಸಲೆ ಪೋದು ಕುಕ್ಕರಾಂಡು, ದಿಕ್ಕೆಲು ಗ್ಯಾಸ್ ಆಂಡು, ಬೂಕು ತೂದು ಅಟಿಲಾ ಒಂದುಂಡು. ಅಂಗಡಿ ಬಾಕಿಲ್ದು ಬಣ್ಣ ಬಣ್ಣದ ಪಾಕೆಟ್ ತೆನಸು ಜೋಕ್ಲೆನ ಕಣ್ಣಿಗೆ ಮೆನ್ಕೊಂದುಂಡು. ಮಲ್ಲ ಮಲ್ಲ ಹೋಟೆಲ್ ಮಾಲ್ಡ್ ಪಜ್ಜಿ ಅರೆಪಜ್ಜಿ ತೆನಸು ಸಾದಿ ಬರಿಟು ಪಕ್ಕ ತಿಕ್ಕುನ ತೆನಸುಲು ಜವನೇರ್ನ ಕಿಸೆಲಾ ಖಾಲಿ ಆರೋಗ್ಯಲಾ ಖಾಲಿ ಮಲ್ಪೆರೆ ಕಾತೊಂದುಲ್ಲ. ಬರವು ಕಲ್ತದು ದೂರ ಬೆನಿಯರೆ ಪೋಯಿನ ಜೋಕುಲು ಅಟಿಲ್ ಮನ್ಪುನನೇ ಮರತ್ ಬುಡಿಯ. ಫೋನ್ ಮಂತಂಡ ತೆನಸು ಬರ್ಪುನ ಕಾಲಾಂಡು. ಇಲ್ಲದ ತೆನಸು ಜೋಕ್ಲೆಗ್ ಮೆಚ್ಚುಜಿ. ಇತ್ತೆ ತಯಾರಾಯಿನ ಅಟಿಲ್ಲೇ ಲೇಸುಗು ಮಾತ ಬರೊಂದುಂಡು. ನೆಕ್ಕಾದ್ ಇತ್ತೆ ಅವ್ಲವ್ಲು ಅಟಿಲ್ ಮಂತು ಕೊರ್ಪುನ ಕೂಟಲೇ ಉಂಡು. ಅಟಿಲ್ ಮಂತ್ ಕೊರ್ಪುನ ಬೇಲೆನ್ ವಹಿಸೊಂದು ಒಂಜಿ ಉದ್ಯೋಗನೇ ಆತುಂಡು. ಇತ್ತದ ಜನಕ್ಲೆಗ್ ಅನುಕೂಲಗಾದ್ ಪುಟ್ಟಿನ ಈ ಕೂಟಡ್ ಸುಮಾರು ಜನಕ್ಕೆ ಬೇಲೆಲ ಆಂಡ್. ಆಂಡ ಈ ಅಟಿಲುಲು ಇಲ್ಲದ ಅಟಿಲ್ದಾತ್ ನಿರ್ಮಲ ಉಪ್ಪುಂದು ಪನಿಯರೆ ಆಪುಜಿ. ಮಾತೆರ್ಲ ಅನುಕೂಲಗ್ ಒಂದೊಂದು ಪೋಯೆರ್. ಅಡಿಪಿಲ್ಲಡ್ ಅಪ್ಪೆನ ಕಾಜಿದ ಸೊರ ಕೇನುಜಿ. ಉಂದು ನಮ್ಮ ಆರೋಗ್ಯದ ಮಿತ್ತ್ ಬಲವಾಯಿನ ಪೆಟ್ಟ್ ಬೂರುಂಡು. ತಿಂದುದು ಆರೋಗ್ಯನ ಹಾಲ್ ಮಂತೊನ್ನೆರ್ದ್ ನಮ್ಮ ಅಟಿಲ್ನ ನಮನೇ ಮಂತುದು ತಿನ್ಪುನ ಎಡ್ಡೆ. ಮಣ್ಣ ಕರತ ಗಂಜಿ, ಬಿಸಲದ ಕಜಿಪು, ಅಡ್ಯಾರದ ತೆಲಿ, ಓಡುದ ರೊಟ್ಟಿ, ಕಡ್ಯದ ನೀರು, ತೂರಿದ ಕಲಿ, ಗದ್ದವುದ ವನಸು ಕುಡವರ ನೆನೆತೊನ್ಗ. ನಮ್ಮ ನಿತ್ಯ ಅಟಿಲ್ಗ್ ಮಣ್ಣದ ಬಾಜನನ್ ಗಲಸೊನ್ಗ. ಶ್ರೋತೃಲೆ, ಈತನೆಟ್ಟ ತುಳುನಾಡ್ದ ಅಟಿಲ್ದ ಪೊಲಬು ಈ ಇಸಯದ ಬಗೆಟ್ ಪಾತೆರಿನಾರು ಕುಶಾಲಾಕ್ಷಿ ವಿ ಕುಲಾಲ್. ಉಂದು ಇನಿತ್ತ ತುಳುಲೇಸು ನನೊರ ತಿಕ್ಕಗ ಸೊಲ್ಮೆಲು.